ಹಾಯ್ ಯಾನ್ ಮಲ್ಲಿಕ ಯಾನ್ ಇನ್ನಿನಿಕಲೆಕ ತೊಜಂಕದ ತುಪ್ಪುದ ರೆಸಿಪಿ ತೋಜಾಂದುಲ್ಲೆ. ಯಾನ್ ಈತ್ ತೊಜಂಕ್ಗೆ ತಂದೆ ಒಂದು ತೊಜಂಕದ ಇಂಚ ತುಪ್ಪು ಪೂರ ಗೆತ್ತದ ಯಾನ್ ಕ್ಲೀನ್ ಮಲ್ತ್ ಕಟ್ ಮಲ್ತ್ ಗೆತ್ತನ್ವೆ. ನೆಕ್ ಮಸಾಲಗು ನೆಲಕಡ್ಲೆಗೆ ತಂದೆ ಬಕ್ಕ ಉರ್ಪಿಲರಿ ಒಂದು ರಡ್ಡೆನ್ನ ಪೊತ್ತುದಿಗೆ ತಂದೆ ಇತ್ತೆ ಒಂದೇನು ರಡ್ಡೆನ್ನ ಪೊಡಿ ಮಲ್ಪುವೆನ್. ಇಂಚ ತೊಜಂಕನ್ ಸಣ್ಣ ಮೂರ್ದು ಲುಂಬುದ್ಗೆ ತಂದಿನಿ. ಇತ್ತೆ ಒಂಚಿ ಬಾಜನಗೊಂತೆ ಎಣ್ಣೆ ಪಾಡ್ದಿಗೆ ತಂದೆ. ಎಣ್ಣೆ ಬೆಚ್ಚಾಕಿನ ನೆಕ್ ಸಾಸಿಮಿ ಸಾಸಿಮಿ ಪುಡೆ ಬಕ್ಕ ನೀರುಳ್ಳಿ ಕಟ್ ಮಲ್ತಿದ್ದೀನ. ಒಂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತಿಗೆ ತಂದಿನಿ ನೆನ್ಪಾಡಿ. ನೀರುಳ್ಳಿ ಒಂತೆ ಫ್ರೈ ಆವಡು. ಒಂದು ತೊಪ್ಪು ಇತ್ತೆ ಮಸ್ತ್ ಎಡ್ಡೆ ತಿಕ್ಕೊಂಡು ಬರ್ಸ ಬತ್ತಿ ನೆಟ್ಟಸರದು ಬಕೆನ್ನ ವಿಡಿಯೋ ಪೂರ ತುಲಿ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏತ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಟೊಮೆಟೊ ಪಾಡುವೆ ಒಂಜಿ ಟೊಮೆಟೊಲ ನೀರುಳ್ಳಿಲಂತೆ ಬೇಯೋಡು. ಟೊಮೆಟೊಲ ನೀರುಳ್ಳಿಲ ಬೈದಿಲ್ಲ ಎಣ್ಣೆಕ್ ಕಟ್ ಮಲ್ತಿದ್ದಿನ ಬಟಾಟಿನ ಪಡ್ವೆ. ಎನ್ನಂಚಿ ಮೂಜಿ ಬಟಾಟೆಗೆ ತಂದೆ ಕಟ್ ಮಲ್ತು ನೀರಿಡ್ ಪಾಡ್ದಿ ಓಡು ಇಚ್ಚಿನ ಕಪ್ಪ ಹಾಕೊಂಡು ಅವೆಲ್ಲ ನೀರಿಡ್ದು ಗೆತ್ತದ ಇಂಚ ಬೇಯರೆ ಪಾಡಲ್ಲ ಸರಿ ಮಿಕ್ಸ್ ಮಲ್ಪಗೊಂದಿನರ. ಮಂಜುಲ್ದ ಪೊಡಿ ಪಾಡೆ ಒಂಜಿ ಚಮಚದಾತು. ನೆಕ್ ಮಂಜುಲ್ದ ಪೊಡಿ ಪಾಡುಡು ಹಾಪುಂಡು ತುಪ್ಪುಡು ಪುರಿ ಏನಲ್ಲ ನಮ್ಮ ಕ್ಲೀನ್ ಮಲ್ಪು ಆಂಡಲ್ಲ ಮುಟ್ಟು ದಿಪ್ಪುಂಡು ನೆಕ್ ಮಂಜುಲ್ ಪುರ ಪಾಡುಡು. ಮತ್ತೆ ರುಚಿಗೆ ಬುಡೈನ ತುಪ್ಪು ಪಾಡುವೆ. ತುಪ್ಪುಗ್ಲ ಒಟ್ಟಿಗೆ ಪಾಡೊಂದಿಲ್ಲ ಅಲ್ಲಿ ಸುರುಟೆ. ನೆಕ್ಕಿತ್ತೆ ಒಂದು ಅರ್ಧ ಲೋಟದಾತು ನೀರ್ ಪಾಡಿಯನ. ತಂದೇನು ಬಾಯಿ ಮುಚ್ಚಿದಂತೆ ಅರ್ಧದಾತು ಬೇಯರೆ ಬಿಡ್ಪೆ. ಅರ್ಧ ಬೇಯನ್ ಬೈದನು ಅದಕ್ಕೆ ಒಂದು ಚಮಚ ಧನಿಯಾ ಪೌಡರ್ ಪಡಿ,
ಖಾರದ ಪುಡಿ ತಿನ್ನತ್ತೆ ಮುಂಚಿದ ಪುಡಿ ಕಟ್ ಮಲ್ತದು ಲುಂಬು ದೀತಿನ ತುಪ್ಪನ್ ಪಾಡುವೆ ಅನ್ನಕ್ಕೆ ಇಂಚಾರನಿಗಳು ಟ್ರೈ ಮಲ್ತುಲ್ಲಿ ಮಸ್ತ್ ಟೇಸ್ಟ್ ಹಾಕೊಂಡು ನನ್ನ ಆಟಿ ತಿಂಗಳು ಬರ್ಕೊಂಡು ಆಟಿ ತಿಂಗಳು ತುಪ್ಪು ಕೈಪು ಜಾಸ್ತಿ ತಿನ್ನೋಡ್ಗೆ ಇಟ್ಟೆ ಅಂಡ್ ಫ್ರೆಶ್ ತಿಕ್ಕೊಂಡ್ಲ ಈ ಟೈಮಡು ಒಂದಿನವ್ರ ಟ್ರೈ ಮಾಡ್ತಿಲ್ಲ ನಿಕ್ಕಳು ಇತನ್ನೆ ಕೊಂಚಿ ಬಾಯಿ ಮುಚ್ಚುವೆ ತುಪ್ಪನ್ ಬೇಯರ ಬಿಡ್ಬೈತೆ ಒಂದ ಬೇಯೊಂದು ಬೈತಂಡು ಸರಿ ಮಿಕ್ಸ್ ಮಲ್ತಿಗೆ ತನ್ನೆ ಸರಿ ಮಿಕ್ಸ್ ಆತನೊಂದು ಬೇಯ್ದನ್ಲ ತೆನಕ್ಕೆ ಪೊಡಿ ಮಲ್ತು ದೀತಿನ ನೆಲಕಡ್ಲೆ ಬೊಕ್ಕ ಅರಿತ ಪೊಡಿನ ಪಾಡೊಂದುಲ್ಲೆ ಒಂದು ಪಾಡ್ನೆ ಬೊಕ್ಕನೆ ಒಂದು ಟೇಸ್ಟ್ ಆಪಿನಿ ಒಂದೇನು ಸಣ್ಣ ಪುಡಿ ಮಲ್ಪರಲ್ಲಿ ಒಂಚೂರು ಜರಿ ಜರಿತ ಲೆಕ್ಕ ಇಪ್ಪೊಡೊಂದು ಹಿಟ್ಟದ ಲೆಕ್ಕ ಪುಡಿ ಮಲ್ಪರೆ ಬಲ್ಲಿ ಜರಿ ಜರಿ ಇತ್ತಂಡ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಒಂದೇನು ನಾವು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೈತೆ ತಾರೈ ಪಾಡಂದ್ರಲ್ಲೇ ತಾರೈ ಪಾಡ್ದಿನೆಲ್ಲ ಸರಿ ಮಿಕ್ಸ್ ಮಲ್ಪೆ ರೆಡಿ ಆತಂಡೆ ಎನ್ನ ಸುಕ್ಕ ನಿಕುಲೋರೆಂಜ್ ಟ್ರೈ ಮಲ್ಪೆ ಓಕೆ ಬಾಯ್.